ಈ ಮಾಗಣದ ಅಪ್ಪೆ ಉಲ್ಲಾಲ್ದಿ ದುರ್ಗಾ ಪರಮೇಶ್ವರಿ ತಲಪಾಡಿದ ಅಪ್ಪೆ. ಆ ಅಪ್ಪೆ ಉಲ್ಲಾಲ್ದಿನ ಬಲಗೈತ ಸತ್ಯೊಲುಂದಿತ್ತೇರುಂದಾಂಡ ಮಲರಾಯ ಜುಮಾದಿ ಬಂಟ ಸತ್ಯೊಲು. ಮೂಜಿ ಗ್ರಾಮ ಒಂಜಿ ಮಾಗಣದ ವ್ಯವಸ್ಥೆಡ್ ತಲಪಾಡಿ ಕಿನ್ಯ ಕೋಟೆಕಾರ ಪನ್ಪುನ ಮೂಜಿ ಗ್ರಾಮ. ಮೂಜಿ ಗ್ರಾಮಗು ಅಪ್ಪೆ ಉಲ್ಲಾಲ್ದಿ ಪ್ರಧಾನ ಅರಣ ಪುಣ್ಯಾರ್ಚನದ ನೀರಿಡು ಈ ಸತ್ತುಗುತ್ತು ಗ್ರಾಮ ವ್ಯವಸ್ಥೆಯಲ್ಲಿ ನಡಪುನಂಚಿತ್ತನವು. ಐಟ್ ಪ್ರಧಾನವಾದ ತುಳುನಾಡದ ಸತ್ಯೊಲೊಂದು ಮೆರೆಪುಣಕುಲು ಈ ಮಲರಾಯ ಜುಮಾದಿ ಬಂಟೆ. ಎಂಕ್ ಸಮಯದ ಅವಕಾಶ ಎಲ್ಲಿ ನಡೆದಾತ್ರ ನೇತ ಬಗ್ಗೆ ಎಲ್ಲಿಯ ರೀತಿ ಡ್ಯಾನ್ ನೇತ ಪೊಲಬು ಮಂತ್ ಕೊರ್ಪೆ. ಮಲರಾಯ ಪನ್ಪುನ ದೈವ ಬಡಕಾಯ್ದ ರಾಜ್ಯೋಡು ಕೊಡಮಂದಾಯ ಜಾರಂದಾಯ ಪನ್ಪುನ ಸಾರಮಾಣಿ ಭೂತುಲು ಅಧಿಕಾರದ ಮೆರೆಪನ ತೆನ್ಕಾಯ್ದ ದಿಕ್ಕಡು ಅಧಿಕಾರಡು ಮಾಮಲ್ಲ ದೈವ ಅಂದಿತ್ತೆಂಡ ಅವು ಮಲರಾಯಿ. ದಯಂದು ಕೆಂಡ ಇಟ್ಟೇಲಿ 2000 ಸೀಮೆದ ಪಟ್ಟದೈವ ಅಂದು ಪುದರಿತ್ತಂಡ ಅವು ಮಲರಾಯಕ. ಒಂಜಿ ಸೀಮೆದ ಪಟ್ಟದೈವ ಪನ್ಪುನ ಪುದರ್ ಬರುಡು ಉಂದಾಂಡ ಆತುಮಲ್ಲ ಕಲೆನಿಲೆತ ದೈವ ಅಂದ ಐಕ ಅರ್ಥ. ವಿಟ್ಲ ಸೀಮೆ ಅಂದ ಬಣ್ಣಗ ಈ ಸಾಂತೆಗುತ್ತದ ಮೂಲದ ಕುಂಡಾಡ್ಕಲಪ್ಪುನಿ ವಿಟ್ಲಡೆ. ಅಂಚಾದ ಅಂಚಿತ್ರ ವಿಟ್ಲ ಸೀಮೆದ ಮಲಾರು ಪನ್ಪುನ ಜಾಗೆ ಬಾಕ್ರಬೈಲು ಸಾಲೆತ್ತೂರದ ಪ್ರದೇಶದ ಮಧ್ಯಭಾಗಡು ಪುಣಂಚಿನ ಒಂಜಿ ಊರು. ಮಲಾರು ಪನ್ಪುನ ಊರುಡು ಏಲ್ವೇರು ಜನನಂದ ಬಲ್ಲಾಕಲು ಒಂದು ಬಲ್ಲಾಕಲ್ನ ವಿಷಯ ನಂಗೆ ನನದುಂಬದ ಗುತ್ತದ ವಿಷಯಕ್ಕೂ ಬರ್ಪುಣವು. ಆ ಮಲಾರದ ಊರುಡು ಏಳುವೆರು ಬಲ್ಲಾಕಲ್ನಕಲು ಮಾಪು ಪರಂದಿರು, ಮಾಪಾಣ ಪರಂದಿರು, ದುಗ್ಗು ಪರಂದಿರು, ದುಗ್ಗಾಣಿ ಪರಂದಿರು, ಅಣ್ಣೀರು ಕೂಡ ಜತ್ತಾಡೆ ಬಾರಿ ಬಲ್ಲಾಲು, ಬೇಂಗ್ರೆ ಕವರಿ ಬಲ್ಲಾಲು ಏಳುವೇರು ಪುದರ ಬರ್ಪುಣ್ಣಂಕ. ಐಟ್ ಕಡೀರ್ದಾರ್ ಮಲ್ಲಾರ ಇತ್ತಿನ ಬೂಡು ಮಲಾರ ಬೂಡು ಮಲಾರ ಮಾಪ್ರಾಯ ಪರಂದಿರು ಅಂದ್ ಅರನ ಪುದರ್. ಅಕಲ್ನ ಜನನದ ಪುದರ್ ಪರಂದಿರು ಅಂದ್. ಈ ಮಾಪ್ರಾಯ ಪರಂದೇರ್ನ ಚಾವಡಿಡು ಇತ್ತಿನಿ ಜುಮಾದಿ. ಇನಿ ನಮ್ಮ ಚಾವಡಿಲೊಪ್ಪುನಿ ದೈವ ಜುಮಾದಿ. ಆ ಜುಮಾದಿನ ಚಾವಡಿಡಿತ್ತಿನ ಚಿತ್ತಿನ ಮಣ್ಣುಡು ನೆಕ್ಕರೆ ಮಾರೊಮ್ಮೆ ಪನ್ಪುಣೆ ಒಂಜಿ ಜಾಗೆಡಿತ್ತಿನ ಒಕ್ಕೆಲ್ದೊಂಜಿ ವ್ಯಕ್ತಿ. ದಾದನ ಒಂಜಿ ಕಾಲುಡು ಒಂಜಿ ದೈವ ಒಂಜಿ ಜಾಗೆ ಬರಡು ಅಂದನ್ಲ ಒಂಜಿ ಪುಣ್ಯ ಸಂಕಲ್ಪ, ಒಂಜಿ ದೇವೆರೆ ಒಂಜಿ ಊರುಡು ಬರಡು ಅಂದನ್ಲ ಐಕ್ ಒಂಜಿ ಸಂಕಲ್ಪ ಪುಣು ದೈವ ಚಿತ್ತ ಅಂದು ಪುಣು. ಅಂಚೆನೆ ಮಲಾರ್ಗ್ ಈ ಮಲರಾಯ ಬತ್ತಿನಿ ಉಬಾರದ ಮಣ್ಣಡ್ದು ಅಂದ್ ಕತೆ. ಉಬಾರಡು ಕೇಪಾಡಿ ಗಂಗೆಡು ಮೀದು ಸಿಂಗಂದಾರು ಪನ್ಪುನಾರು ಒಂಜಿ ದೈವನು ತನ್ನ ಮೂಲಕೊಡು ಸಾಧನೆಗೆ ತನ್ನ ಸಿದ್ಧಿವಿದ್ಯೆಗು ಪಡೆಯೋಡು ಒಂದು ಬಣ್ಣಗ ಒಂಜಿ ಅಗೋಚರವಾಯಿನ ಶಕ್ತಿ ಒಂಜಿ ಅರ್ಥೊಡಾಯ ಪಂಜುರ್ಲಿಂದಲ ಪನ್ಪುನುಂಡು, ಒಂಜಿ ಅರ್ಥೊಡಾಯ ಜುಮಾದಿಯಿಂದಲ ಪನ್ಪುನುಂಡು, ಒಂಜಿ ಅರ್ಥಡ ರಟ್ಲತ್ತು ದೇವಿಯಿಂದ ಪನ್ಪುನ ಅರ್ಥಲ ಉಂಡು. ಅಂಚಿತ್ರ ಒಂಜಿ ಅಗೋಚರವಾಯಿನ ಶಕ್ತಿ ದೈವನ ದೇವರ ಪನ್ಪುನ ಪುದರವಲು ಬರ್ಪುಜಿ. ಅಂಚಿತ್ರ ಒಂಜಿ ಶಕ್ತಿನ ಸಿಂಗಂದಾಯ ಪನ್ಪುನ ಅಂಚಿತ್ರ ಒಂಜಿ ವ್ಯಕ್ತಿ ಐನು ಎಂಚ ಮಂತುಲ್ನ ಸಿದ್ಧಿ ಮಲ್ಪೊಡು ಒಂದು ಪಣ್ಣಗ ಆಯನ ಕೈಕ ತಿಕ್ಕಂದಿನಪಗ ನಿನ್ನ ಸಿದ್ಧಿಡು ಒಲಿಯರ ಅಪ್ಪುಜಿ ಭಕ್ತಿಡು ಒಲಿಯೋಡು ಒಂದು ಪಣ್ಣದು ಮನದೇವರನ ಬಲಭಾಗೊಡೆನ ಆರಾಧನೆ ಮಲ್ಪುನ ಪೊರ್ತುಡು ಆಯನ ಅರುವದೇನೆ ನೆಕ್ಕರೆ ಮಾರೋಮೆ. ನೆಕ್ಕರ ಮಾರೋಮೆ ಒಂಜಿ ಪೊರ್ತುಡು ಮಲ್ಲಾರ ಮಾಪ್ರಾಯ ಪರಂದಿರನ ತಂಗಡಿ ದುಗ್ಗಮ ಪರಂದೇದಿ ಪುಣ್ ಮಟ್ಟಾರ ಮೈಂದ ಹೆಗ್ಗಡೆಗೆ ಮದ್ಮೆ ಮಂತು ಕೊರನ ಪೊರ್ತುಡು ಧರ್ಮದೈವ ಜುಮಾದಿಗೆ ಪಂತನ ಧರ್ಮನೇಮದ ಪರಕೆ ಅವಳು ಉರಿದುಪ್ಪುಂಡು. ಆ ಧರ್ಮನೇಮದ ಪರಕೆ ಉರಿದುಪ್ಪುನ ಕಾರಣುಡು ಆ ಪೊಣ್ಣನ ಗರ್ಭ ಪುಟ್ಟುನ ಪೊರ್ತುಡು ಮೈತಿದಿ ಮೈತಿದಿ ಎಲ್ಲಿಗೆ ಕಿಚ್ಚಿ ಮಚ್ಚರ ಪುಟ್ಟುದು ಬಾಲೆ ಪುಟ್ಟುನ ಮುಟ್ಟ ತಗೆಕ್ ವಿಚಾರ ಮುಟ್ಟಂದೆ ಕಡೆಕ್ ಆ ತಂಗಡಿ ತೀರುವಲು. ಒಂಜಿ ಬಾಲೆಗೆ ಜನ್ಮ ಕೊರ್ಪಲು ಮಾಪ್ರಾಯರ ಪರಂದೇರ್ನತ ಮರ್ಮಲು ಕರ್ನಗೆ. ಆ ಕರ್ನಗೆ ಮಲ್ಪುನ ಮರ್ಮಲೇನು ಪತ್ತೊಂದು ಇಲ್ಲಗ ಬಣ್ಣಗ ತಂಗಡಿ ತೀರ್ನ ಸುದ್ದಿ ಅಪ್ಪೆಡ ಬಣ್ಣಗ ಅಪ್ಪೆಲ್ಲ ತೀರಿಯರು. ಅಪ್ಪೆ ಮಗಲ್ನ ಸೂಕೇನು ಪತ್ತೊಂದು ಉಬಾರ ಕಡಕ್ಕೆ ಬೋಡುಗುಂದು ಬಣ್ಣಗ ಸಾದಿ ಗೊತ್ತಿತ್ತು ನೆಕ್ಕರೆ ಮಾರೋಮಗ ಮಾತ್ರ ಸಮ್ಮಲೆನ ಊರು ವಾಯ್ನೆಡ್ದಾತ್ರ. ಅಂಚೆ ಈ ನೆಕ್ಕರೆ ಮಾರಮ್ಮನ ಪತ್ತೊಂದು ಅಡೆಗು ಪೋಯಿರು ಮೆಕುಲು ಸೂಕೆ ಮೀ ಸೂಕೆ ಕರಿತದು ಅಲ್ತ ಮೀದು ಪಿರಬಂತೇರು ಆಂಡ ಅಂಬಿ ಆಯನ ಸಮ್ಮಲಿಲ್ಲಗ ಪೋಯಿ ಸಮ್ಮಲಿಲ್ಲಗ ಪೋದು ಪಿರಬರ್ಪುನ ಪೊರ್ತುಡು ಅವಿತು ದಿನಕುಲು ಕುಲುದು ಆತಿಥ್ಯ ಸ್ವೀಕಾರ ಮತ್ತು ಪಿರ ಬಣ್ಣಗ ದಾದಲೊಂಜಿ ಸೇಜ ಕೊರ್ಪಿನ ಕ್ರಮ ಉಂಡು. ದಾದ ಸೇಜ ಕೊರ್ಪಿನಿ ಪದ್ದೇ ಪಣವ ಕೊರ್ಕ ಬಣ್ಣಗ ಕಲೆಂಜಿ ಮೆಲೆಟ್ ಕಲ್ವೆರುಳ್ಳಿರು ಪಿಲಿ ಕೈಕಂಜಿಲು ಕೊರ್ಕ ಅಂದ ಬಣ್ಣಗ ಬಲ್ಲ ಅಂದ ಪದೋಡು ಬಲಿಪ್ಪೆ ಉಲ್ಲಿಗೆ ಅಪ್ಪಣ ನನ ದಾದ ಕೊರ್ಪಿನಿ ಐಕ ಕೊರ್ಪುನುಂದಿತ್ತು ಒಂಜಿ ದೈವ ಕೊರ್ನುಂದಾಂಡ ಆಯ ಬದುಕು ಸಾವಿರ ಕಾಲ ಮುಟ್ಟಲ ಆಯ ಬಾಲಿವೇ ಪನ್ಪುನ ಅರ್ಥ ಕೊರ್ದು ಆರ್ನ ಮನೆ ದೇವರ ಬಲಬಾಗುಡಿತ್ತು ಒಂಜಿ ಶಕ್ತಿನ ಕೈಯೇರಿದು ಕೊರ್ಪೇರು. ಅವಳ ಕೇಪಾಡಿ ಗಂಗೆಡು ಮೀದು ಬತ್ತದು ಆಯನ ಆಯನ ಕೈಕ್ ಕೊರ್ನಗ ತುಂಬೆದ ಪೂ ಗಂಧದ ಗುಳಿಗೆಡು ಕೊರ್ದು ಇಂದ ಈ ಶಕ್ತಿನಿ ಈ ಕೊಣದು 48 ದಿನ ಆರಾಧನೆ ಮಲ್ಪು 48 ದಿನ ಕೊರ್ಪುನಂಚಿನ ವ್ಯವಸ್ಥೆ ಎಂಚಾಂದ್ಗೆಂಡ ಬೊಲ್ದು ಮಣ್ಣದ ಜಿಡ್ಡೆದ ಎಡಬಲಟು ಕುರಿನೀರು ದತ್ತ ಬಲಟ ಕುರಿನೀರುಲ ಪೊದ್ದೊಲುಲ ದೀಯರು ಬಲತ ಬುಡಿಟ್ಟು ಪೇರುಲ ಪರಂದುಲ ದೀದು ಇಂದು ಒವೆನ ಸ್ವೀಕಾರ ಮಲ್ಪುನ ಐಕ ತಕ್ಕಂದು ದೈವನ ದೇವರ ಅಂದು ತೂಲ ಬಂಡೀರು. ಆ ರೀತಿ ತೀರ್ಮಾನ ಮಲ್ತದು ಈ ಶಕ್ತಿನ ಪತೊಂದು ಆಯೆ ಆಯನ ಊರಾಯನ ಮಲಾರ್ದ ನೆಕ್ಕರೆಗೆ ಬರ್ಪೆ. ಆ ಪೊರ್ತುಡು ಜುಮಾದಿನ ಧರ್ಮನೇಮಗು ಕೆಲಸ ತುರುವಾತನು ಒಕ್ಕೆಲ್ದೆ ದಾನೆ ಬೈಜ್ಜೆ ಎಂದು ಪನ್ಪುನ ಜಿಜ್ಞಾಸೆ ಆ ಯಜಮಾನರಿಗೆ ಉಪ್ಪುನು. 48 ದಿನಟು 42 ದಿನ ಕರಿಯೊಂದು ಬನ್ನಗ ಧರ್ಮನೇಮಗು ದಿನ ಆಂಡಲ ಬೇಲೆದಾಯ ಬರ್ಪುಜಿದಾಯ ಎಂದು ಪಣದ ಜನಮಾನಿ ಕಡಪುರ್ನಗ ಈ ದೈವದ ಪ್ರಕೋಪದ ಅಪಗಣೆ ಹೆಚ್ಚಾ ಒಂದು ಬೈದನು ಶಕ್ತಿ ಹೆಚ್ಚು ಒಡೆಮುಟ್ಟ ಅಂದ್ಕೆಂಡ ಸಮಪಾಲಡು ಕುರಿ ನೀರ್ಲ ಪೇರು ಬೊಂಡಲ ಸ್ವೀಕಾರ ಮಂತನ ಆಯ್ತು. ಅರ್ಥ ಒಂದು ದೈವಲಂದು ದೇವೇರ್ಲಂದು ಬಣ್ಣ ರಡ್ಡು ಸ್ವೀಕಾರ ಮಂತನ ಈ ದೈವನು ಈ ವ್ಯಕ್ತಿ ನಡೆ ನಾಡೊಂದು ಬಣ್ಣಗ ಅವಳೊಂಜಿ ಕಬಲುತ್ತಿ ಬೆತ್ತಲ ಕಂಜಿಲ ಮಾತ್ರ ತೋಜುನಿಗೆ. ಇನ್ನೂ ಒಂಜಿ ಕಂಜಿಲ ಕಬಲುತ್ತಿ ಬೆತ್ತಲ ತೂದು ಪೋದು ಬಲ್ಲಾಲ್ರಡೆ ಪಣ್ಣಗ ಎಂಕಲೆಡಕ್ಕೆ ಏನಂದ್ರೆ ಕೈಕಂಜಿ ಸಂಕೇತನೇನು ಪತೊಂದು ಬಲ್ಲೆಂದು ಪಿರ ಕಡಪನಗ ಅವಳು ಪೆತ್ತ ಕಂಜಿ ಇಜ್ಜಿ ಕುಬಲಡೊಂಜಿ ಬೊಲ್ಲೆ ಕೋರಿ ಕೆಲೆತೊಂದುಂಡು. ಆ ಬೊಲ್ಲೆ ಕೋರಿನ ತೂದುಂದು ದಾದನ ಸೋಜೊಪ್ಪುಂದು ಪಿರ ಪೋನಗ ಅಂಚಿತ್ತಿನ ಆಯನ ಭೂತದನೆ ಉಪದ್ರ ಒಂದು ಉಪ್ಪು ಎಲ್ಲೆ ಕಾಂಡೆ ಆಯನ ಒಕ್ಕೆಲ್ ಸಕ್ಕೆಲ್ ಲಕ್ಕಾಲೆ ಇನಿ ಪೋವಡೆ ಎಲ್ಲೆ ಪೋಲೆ ಎಂದು ಪಣದು ಚಾಕಿರಿ ತಕ್ಕಲಡೆ ಪನ್ಪೆ. ಬಲ್ಲಾಲ್ರು ಪಂಡಿಪಾತರ ದೈವ ಗೊತ್ತುಂಡು ದೈವ ಸ್ವಪ್ನ ರೂಪಡು ಬತ್ತದಿಂದ ಇಂಚೆಂಚ ತೀರ್ಮಾನ ಆತನು ಈ ಇತ್ತೇನೆ ಲಕ್ಕದು ಪೋ ಒಂದು ಪನ್ಪುನ ದೈವ ಪನ್ಪುಡು. ರಾತ್ರೋ ರಾತ್ರಿ ಒಕ್ಕೆಲು ಸಕ್ಕೆಲು ಪತ್ತೊಂಡೆ ದೈವದ ಗಂಧದ ಗುಳಿಗೆನ ಕೈಟು ಪತ್ತೊಂದು ಸುದೆ ಬರಿಕು ಪೋನಗ ಓಡಬುಡ್ಡು ಅಂದಿನ ಪೊರ್ತುಡು ಜುಮಾತಿ ಮಲರಾಯ ಈಲಾ ಇಜ್ಜಂದ ಅಪಗ ಪುದರಿಜ್ಜಿ ಓ ದೈವ ಯಾನು ನಿನ್ನನ್ನು ನಂಬುದೆ ನಂಬುದು ಇಂಚಿನ ಗತಿಕೆಟ್ಟು ಬತ್ತನತ್ತ ಅಂದ ಕಣ್ಣನೀರು ದಿನಗ ಆ ಗಂಧದ ಗುಳಿಗೆಡ್ದು ಉದ್ಭವ ಆಯಿನ ದೈವ ಮಲರಾಯ. ಆ ಗಂಧದ ಗುಳಿಗೆಡು ಸುದೆ ಬರಿಟು ಉದ್ಭವ ಅದು ಮಾರೋಮ ಇನಿವರ ಮುಟ್ಟ ನಿನ್ನ ಕೆಲಸ ಈತೆ ಈ ನನ್ನ ಸುದೆತ ಆಯರೆಗೆ ಪೋಲ ಎನ್ನ ಕೆಲಸ ಮಲಾರ ಬೂಡುಡುಂಡು ಒಂದು ಪಣದು ಆಯನ ಸುದೆತ ಆಯರದ ನೀರು ಆಯರೆಗೆ ಈರದ ನೀರು ಈಯರೆಗೆ ಆಯನ ಆಯರೆಗೆ ಕಡೆ ದಾಂಟಾದು ಅವು ಜಾಗ. ಮಣ್ಣು ಕಡಪುರಿಯರು. ಅವು ಜಾಗ ಅವು ಮಲಾರದ ಮಣ್ಣಡು ಮಾರ್ನೆಮಿ ಕಟ್ಟೆ ಪನ್ಪುನ ಜಾಗ ಉಂಡು. ಆ ಮಲಾರದ ಮಣ್ಣದ ಸುದೆ ಮಲಾರದ ಸುದೆ ಕಡಪಾದು ಆಯನ ಬುಡಿಯರು. ಅಪಗ ಈ ದೈವದಾಣೆ ಮಲ್ತಂಡು ಮಲಾರಬುದ ಬೂಡುದ ಮಾಪ್ರಾಯ ಪರಂದೇರ್ನ ಚಾವಡಿಡು ಉಂಡಿ ಬಟ್ಟಲ್ಗೆ ಮಡೆಪಾಡಿಯೇ ತೊಟ್ಟಿಲ್ದ ಬಾಲೆಗ್ ಅರಪಿ ಕಂಜಿ ಕರಪಿ ಎರುಕಲೆಗ್ ಮಾಯದ ಬಾರ ಪಾಡಪವಂಡಿ. ಅಪ್ಪಗ ಅಂದು ದಾನೆ ಸೋಜಿಗ ಕಲ್ಜಿಗ ಅಂದಕ್ಕೆ ಎನ್ನಗ ಮಾರೋಮೆ ಕಣ ಇದನ್ನೊಂಜಿ ಭೂತ ಉಂಡು ಆ ಭೂತವನ್ನು ನಿಕಲು ನಂಬುಡುಂದು ಪನ್ನಗ ನಮ್ಮಂದೆ ಉಪಾಯಜ್ಜಿ ಆಂಡ ನಂಬೆರ ತಾಣಾದು ಪೋಪುಜೇರು ಮೇರನ ಒಕ್ಕೆಲಿಡಿತ್ತಿನಂಚಿತನ ಕುಂದರಣ್ಣ ವಂಶದ ಬಂಟ ಸಮಾಜದ ವ್ಯಕ್ತಿಲ್ನ ಕೈಟ ಇನ್ನು ನಂಬವೇರು. ನಂಬಂದ್ರ ದಾನೆ ಮೂಲು ಧರ್ಮ ನೇಮ ಕೊರ್ದು ಮರ್ಮಲು ಮಲ್ಲಾಯಾಲು ಮರ್ಮಲೆಗೆ ಜುಮಾದಿನ ಮಿತ್ತು ಮೋಕೆತ್ತನು ಆಂಡ ಸಮ್ಮಲೆಗೆ ಜುಮಾದಿರ್ ತೆಚ್ಚ ಮರ್ಮಲನ ಮಿತ್ತು ಮೋಕೆತ್ತನು. ಮರ್ಮಲನ ಮಿತ್ತು ಮೋಕೆಡು ಒಂಜಿ ಪೊರ್ತುಡು ಕೊಡಿ ಕಟ್ಟುನ ಜುಮಾದಿನ ಕಾಯಿ ಕಜಿಪುನು ಮರ್ಮಲು ಕಜಿಪು ಮಂತದ ಕೊರ್ನ ಕೈಟ ನೆತ್ತೇರುಪ್ಪುನ ಪೊರ್ತುಡು ನೇನು ತೂದು ಒಂದು ಮರ್ಮಲತ್ತು ಮಲ್ತದಿನಿ ಬೊಡೆದಿ ಮಲ್ತದಿನಿ ಇಂದು ಬೊಡೆದಿ ಬೊಡೆದಿಗೆ ಹಾಕೆರೆ ಪೋನಗ ಇಂದೇ ಇರು ಹಾಕಡೆ ಇರಿಗೆ ಜುಮಾದಿನ ಆಜ ಬಣ್ಣಗಾರ ಉಂತಾಯಿಜೇರು ಇರಿಗೆ ಮರ್ಮಲ ಕರ್ನಗೆ ನಾಜ ಅಂದ ಬಣ್ಣಗ ಉಂತಾಯಿರಿಗೆ. ಅಪಗ ಇರಿಗೆ ಎನರ್ದು ಹೆಚ್ಚ ದೈವ ದೈವರ್ದು ಹೆಚ್ಚ ಇರಿಗೆ ಮರ್ಮಲಾಂಡ ಪನ್ಪುನ ತೀರ್ಮಾನ ಜುಮಾದಿಗ್ಲ ಬತ್ತನು. ಮಣದಾನಿ ಕಲ್ತೆಗು ಕೋಳಿಯೂರು ದೇವರ ಸ್ಥಳಟು ಕೂಟದ ಕಲ್ಲ ಕೂಡುದುನು ಅಡೆಗೆ ಆನು ಪೋವಡು ಒಂದು ಬಣ್ಣದ ಬಣ್ಣಗ ಮರ್ಮಲ ಕಣ್ಣುಗೆ ತೋಜುಜಾಲು. ಮರ್ಮಲು ಓಲ್ಲಾಲು ಓಲ್ಲಾಲು ಕೆನ್ನಗ ಮಾಮಣ್ಣ ಮಾಮಣ್ಣ ಅಂದು ಸೊರಕೇನು ಹಾಲು ಕಣ್ಣುಗೆ ತೋಜುಜಾಲು. ಜಾಲ ಬೆತ್ತಡಿಗೆ ಬತ್ತ ಬೆತ್ತಡಿಗೆ ಬತ್ತೆರೆ ತೋಜಾಲು ಜಾಲ ಬಾಕಿ ಮಾರ್ಗ ತೋನಗ ದೂರುಡು ತೋಜುವಾಲು. ಮುಟ್ಟ ಪೋನಗ ದುಂಬು ದುಂಬು ಪೋಪಾಲ್ ಬೈಂಕಿ ಕಂಡ ವಲಸರಿ ಕಂಡ ಇಂಚಿನ ಬೆತ ಬೇತ ಕಂಡೊಲಿನ ಕಡತ್ತದು ಕಡೇಕ್ ನಾಡೊಂದು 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 ಪೋದು ಸುದೆ ಬರಿತೊಂಜಿ ಮರಕ್ಕೆ ಮಿತರಿಯಲ್ ಮರಕ್ಕೆ ಮೇರ್ಲ ಮಿತರುವೇರು ಕಡೆಕ್ ಮರಡ್ದು ತಿರ್ತು ಬೂರುದು ನೀರಿಗೆ ಬೊರಿಯಲ್. ನೀರು ದೌಲಾಯ್ಡೊಂಜಿ ಗುಂಡಿ ಇತ್ತು ಗುಂಡಿಗೆ ಅಡಿತಾರಿಯಲ್. ಅಡಿತಾರನ ಪೊರ್ತುಡು ನನ್ನ ಮರ್ಮಲ್ ಇಜ್ಜಲಂದ ಆನಗ ನನ್ನ ಏರಣಿ ಎನ್ನುನಿ ಎಂಕ್ ಈತು ಮಾತ ಮಲ್ತಿನ ಜುಮಾದಿಯಾರಿಗೆ ನೆನಪು ಬತ್ತುಜಿ ಅವಳು ಒಕ್ಕೆಳ್ಳಿತ್ತಿನ ದೈವ ಒರಿ ಉಲ್ಲೆತ್ತ ಆಯನ ಶಕ್ತಿ ಎಂಚಿನ ಗೊತ್ತಾವಡೊಂದು ಕೆಂಡ ಇಂಚಿತ್ತಿನ ಭೂತ ಈ ಅಂದಂದಾಂಡ ಎನ್ನ ಮರ್ಮಲಿನ ಮಿತ್ತುಕನ್ನ ನಿಕ್ಕು ಎನ್ನ ಮರ್ಮಲ್ನೇ ಒಂಜಿ ಬೊಲ್ಲಿದ ಪಾಪೆ ಬೊಲ್ಲಿದ ನಿಕ್ಕು ಸಂದೈತ ಮಲ್ಪ ಬಂಡೀರ್ ಪಂಡಿನಾಲೆ ದೊಂಡೇಡಾವಡೊಂದಾಂಡ ಜುಟ್ಟು ತಿಕ್ಕಂಡು ಅಲ್ಲಿ ಲಕ್ಕದು ಬತ್ತಾಳು. ಲಕ್ಕದು ಬಣ್ಣಗ ಅಲವಲಿ ಪಂಚಾಂಗಡು ಪನ್ನ ಪ್ರಕಾರ ಆ ಬೊಲ್ಲಿದ ಪಾಪೆ ಕೊರಡು ಉಂದಾಂಡ ಮರ್ಮಲ್ ಐನ ಆ ಪಾಪೆ ಕೊರ್ಪುನ ಪೊರ್ತುಡು ಅಲ್ಲಿ ತುಯ್ಯರೆ ಬಲ್ಲಿ ಎಂದಿತ್ತನು. ದಾದನ ಪೊಣ್ಣು ಬಾಲೆ ಎಲ್ಲೇ ಪೋದು ಮಲ್ಲಾಪಿನ ಪ್ರಾಯ ಅಂದ ಹತ್ರ ತೆರಿಯಂದೆ ಆಲು ತೂಯಲು ತೂನ ಪೊರ್ತುಡು ದೈವದ ಕಣ್ಣಿಗೆ ದೃಷ್ಟಿಗೆ ಆ ಪಾಲೆ ಬೂರಿಯಲು ಬಾಲೆ ತೀರಿಯಲು. ವಾ ದೈವಕ್ಕೆ ವಾ ಪೊಣ್ಣಗೋಸ್ಕರ ಯಾನಿ ಪರಕ್ಕೆ ಕುರಿ ಆ ಪೊಣ್ಣೆ ಎಂಕು ಉರಿ ಜಲ ತೆನ್ನ ಮರ್ಮಲ್ ಎಂದು ಬಣ್ಣದು ಆ ದೈವದ ದೈವದ ಅಂಗನಡಿ ಆಲೇನು ಸುಡ್ತೀರು. ಆ ಪೊರ್ತುಗು ಮಲಾರ ವಂಶ ನಾಶ ಒಂದು ಬರ್ತನೆ. ನಾಶ ಆದು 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 ಕಡೆಗೆ ಒರಿದು ನಿಮೇರು ಒರಿ ಕಡೆ ಕಾರಣೊಟ್ಟು ಜುಮಾದಿ ಇನಿವರ ಮುಟ್ಟ ಎನನ ಮೂಲು ಬಾಲಿಯರೆ ಬಿಡ್ತು ಜನನ ಈಲ ಮೂಲು ಉಪ್ಪೆರೆ ಬಲ್ಲಿ ಬಣ್ಣದ ಆಯಲ್ನ ಕಡಪುರಿಯರು. ಆಯ ಪೊದು ದೈಲಡು ನೆಲೆ ಆಯೆ ಮಲಾರದ ಮಲರಾಯೆ ಎಂಚಾಂಡಲ ಮಂತದ ಅವಳು ನೆಲೆ ಆಯೆ ಬಲ್ಲಾಲ ವಂಶನ ಅಲ್ತೆ ಕುಂದರಣ್ಣ ವಂಶದ ಬಂಟ ಸಮಾಜನು ಬೂಡುಡು ಕುಲ್ಲಾಯೆ. ಒಂತ ಕಾಲ ಕರೆನಗ ಕುಂದರಣ್ಣ ಸಂತೇಸಿ ಅಕುಲು ದೈವರ್ದು ಮಿತ್ತ ತಾನಂದು ಪೋಣಗ ಅಕ್ಲೆಲ್ಲ ಬುಡ್ಜೆ. ಸಂತಾನ ಕಲೆ ಒಂದು ಕಲೆ ಒಂದು ಕಲೆ ಒಂದು ಬಣ್ಣಗ ಮಂಜನಾಡಿದ ತೇವನಾಡು ಗುತ್ತುಡು ನಾಲಣ್ಣ ಬರಿತ ಒಂಜಿ ಪೊಣ್ಣ ಸಂಸಾರ ಇತ್ತೀರು. ಪೊದು ಸಂಸಾರಕ ಪೊದು ಮನ್ಪೊಡು ಬಣ್ಣದ ಮಂಜನಾಡಿದ ನಾಲಣ್ಣ ಬರಿತ ಪೊಣ್ಣನು ಅಡಿಗೆ ಕೊಣೆಯರು ಅಲ್ತ ಆಣನ ಇಡಿಗ ಅಲ್ತ ಆಣಗ ಮುಲ್ತ ಪೊಣ್ಣನು ಮಂತೀರು ಮುಲ್ತ ಆಣಗ ಅಲ್ತ ಪೊಣ್ಣಾಡು. ನನ ಒಂಜಿ ವೇಳೆ ಒರಿನೊಂದಿತ್ತುಂಡ ಆ ಅಲ್ತ ಕುಂದರಣ್ಣ ವಂಶದ ಪೊಣ್ಣು ತೇವನಾಡುಗ ಬೈದಿನ ಅಲೆಗೆ ಜೋಕುಲಾಂಡ ಅಲೆಗೆ ಈ ಭೂಮಿ ಅಲೆಗೆ ಜೋಕುಲ ಆಯ್ಜಿಂದಾಂಡ ಈ ತೇವನಾಡು ಗುಟ್ಟದ ಪೊಣ್ಣು ಮಲಾರಡಿತ್ತಿನ ಅಲೆಗೆ ಅಲೆಗೆ ಈ ಭೂಮಿ ಎಂದು ಪಂಡದು ತೀರ್ಮಾನ ಆಪುಂಡು. ಕಡೆಕುಲ ದೈವ ಜುಮಾದಿ ಕುಂದರಣ್ಣ ವಂಶನ ಅಲ್ತೊಂಡೆ ಇತ್ತಿನ ನಾಲಣ್ಣ ಬರಿತ ವಂಟ ಸಮಾಜ ಪೊಣ್ಣನು ಮುಂಡೆಪ್ಪು ಪನ್ಪುಣ ತಿರುಮಾಲೆ ಮುಂಡೆಪ್ಪು ಪನ್ಪುಣ ರಡ್ಡು ಪೊಂಜೋಕುಲನ ಕತೆ ಬರ್ಪುಣವಳು ಅಲೆಗೆ ಪುಟ್ಟಣ ವಂಶನ ನಿಕಲ ಮಲಾರ ಬೂಡು ಡುಪ್ಪುನಿ. ಅಂಚಿತ್ರೊಂಜಿ ಮಾಮಲ್ಲ ದೈವ ಮಲಾರಡು ಆದಿಮಲಾರ ಸಿಂಹಾಸನ ಪೊರ್ತು ಎಂಕ್ ಗ್ರಾಮಡು ಏರಿಪ್ಪಿ ಕೊಡಿ ವೈಪಿ ಬಂಡಿ ಬೋಡು ಬಣ್ಣಗ ಬಲ್ಲಂದ ಪದವು ದೃಷ್ಟಿ ಪಾಡುವೆ ಬಲ್ಲಂದ ಪದವು ತಪ್ಪುನಾಗ ಬ್ರಹ್ಮಸ್ಥಾನ ಪನ್ಪುಣ ನಿರ್ಮಾಣ ಮಲ್ಪುವೆ. ಬ್ರಹ್ಮಸ್ಥಾನೋಡು ಏರಿಪ್ಪಿ ಕೊಡಿ ವೈಪಿ ಬಂಡಿ ಐಂದಿಂತ ಉಚ್ಚ ಎನ್ಮದಿಂತ ಕೋರ್ದ ಕಟ್ಟ ಅಂದ್ ಕಟ್ಟು ಮಲ್ಪುವೆ. ಆದಿಮಲಾರ ಸಿಂಹಸ್ಥಾನ ಬ್ರಹ್ಮಸ್ಥಾನ ಮಿತ್ತಮಲಾರ ಸ್ಥಾನ ದೈಲ ಕಡೆಗಂದ ಸ್ಥಳ ಪನ್ಪುಣ ನಾಲು ಸ್ಥಾನ ನಿರ್ಮಾಣ ಮಂತದು. ಮಲಾರದ ಜಾಗೆ ಎಂಕ್ ಈತ ಯಾರು ಎಂಕ್ ಸೀಮೆ ಪತ್ತೋಡು ಪಟ್ಟ ದೈವಾವೋಡು ಬಣ್ಣದು ಇಟ್ಟೇಲು ಬೋಲುನಾಡುಗ ಪೊಗ್ಗುವೆ. ಇಟ್ಟೇಲು ಬೋಲುನಾಡು ಸಿರಿವುಲ್ಲ ಪಂಚಲಿಂಗ ದೇವರ ಸಲಟು ಅಮ್ಮೆರಡು ಮುಂಡ್ಯ ಅಂಗನಡು ಮೆಚ್ಚಿಬಡೆ ಎಂದು ಕಟ್ಟು. ಅಂಚಾದ ಇನಿಕ್ಕಲವುಲು ಮಲರಾಯ ದೈವ ಐನನದಿಂತ ಬಯ್ಯನದ ಬಲಿತ ಕಟ್ಟು ದೇವರೆಗಾಪುನು. ಆ ಪೊರ್ತುಡು ಮಲರಾಯನ ಭಂಡಾರ ಬತ್ತದು ದೇವರ ಅಂಗನಡೆ ಆಯನ ಭಂಡಾರ ಕಿರ್ತದು ಐನು ದಿನದ ಬಲಿ ಕರಿತದು ಅರ್ನ ಉಚ್ಚೆಯ ಮುಗಿಬೊಕ್ಕ ಅಂಗನಡೆ ನೇಮ ಪಡೆಪುನ ದೈವೆತ್ತಿನ ಮಲರಾಯ ಮಾತ್ರ. ಅಲ್ಪ ನೇಮ ಪಡೆದು ಪಡೆಪುನ ರಡ್ಡನೇ ಜಾಗೆತ್ತಿನ ಇಟ್ಟೇಲು ಸೀಮೆದ ಅರಸುಲು ಡೊಂಬೆ ಹೆಗ್ಗಡೆ ಮನೆತನದ ಪಾರ್ತಂಪಾಡಿ ಚಾವಡಿದ ಜಾಲಡು ಇನಿಕ್ಲ ನುಡಿಕಟ್ಟಡು ಬರ್ಪುಣು ಕಲ್ತದ ವೆಚನೆತ್ತನ ಪಾರಂಪಾಡಿ ಕರ್ತುಗು ಬಯ್ಯದ ವೆಚನೆತ್ತನ ಎಣ ದೈವಾದಿನ ಗುಂದು ಆಯ್ತು ಅರ್ಥ ಇಂಚಿನ ಅಂದ್ಕೆಂಡ ಕಲ್ತದ ವೆಚನೆತ್ತನ ವಿಟ್ಲ ಸೀಮೆದ ಅರಸುಲಿಗೆ ಅರಸುಲಿಗೆ ಕಾಂಡಿರ್ದು ಬಯ್ಯ ಮುಟ್ಟ ತೀರ್ಮಾನ ಮಲ್ಪೆ ರಾಯಿಜಿಂದ ಬಯ್ಯದ ತೀರ್ಮಾನ ಮಲರಾಯಗನ್ ಆಯ್ತು ಅರ್ಥ ಈ ದೈವ ಕೇವಲ ಆರಾಧನೆ ಮಾತ್ರತ್ತು ರಾಜಾಡಳಿತಡು ಓ ನ್ಯಾಯ ಬತ್ತುಂಡಲ ಅರಸುಗು ತೀರ್ಜಿನ ದೈವಿಕ ಶಕ್ತಿಯಾದಿ ಮಲರಾಯನ ತೀರ್ಮಾನ ಮಂತೊಂದಿತ್ತೇನ್. ಅಂಚಾದೆ ವಿಟ್ಲ ಬೋಲುನಾಡುಗ ಬತ್ತಿನ ಹಿಡ್ದ ಹತ್ರ ಬೋಲ್ನಾಡ ದೈವ ಮಲರಾಯ ಎಂದು ಮನಪುಣ ಪುದರ ಬತ್ತನು. ಇಟ್ಟೇಲು ಸೀಮೆಡು ಆದಿಮಲಾರ ಸಿಂಹಸ್ಥಾನ ಬಾಯಾರ ನೂರ್ದಾಲ ಪಟ್ಟ ಕರಡಿ ಕನ್ಯಾನ ಸ್ಥಾನ ಸಾರದ ಮಿತ್ತ ನಡ್ಕ ಸ್ಥಾನ ಅಂದ ನಾಲು ಸ್ಥಾನ ನಿರ್ಮಾಣ ಮಲ್ಪುವೆ. ಅವ್ವು ಅವು ಜಾಗಡಿ ಇನಿಕಲ ಪದ್ನಾಜಿ ಗ್ರಾಮಗು ಎರಡಲ ಅವಳು ಒಂಜತ್ತು ಒಂಜಿ ಇಲ್ಲಡು ಉಜ್ಜಾಲು ಪುಣಿ ಮಲರಾಯಗ ಮಾತ್ರ. ಆತ್ತೊಂಜಿ ವ್ಯಾಪ್ತಿ ಅಧಿಕಾರೊಡಿತ್ತಿನ ಮಲರಾಯೆ ಜುಮಾದಿ ಪನ್ಪುಣ ದೈವ ಆಯ್ ತಂಗ ಮೆಗ್ಗಿ ಫಲ ಇತ್ತು ಲೆಕ್ಕ ಅಂದು. ಜುಮಾದಿ ಪನ್ಪುಣ ದೈವ ತನ್ನನೇ ರೀತಿಡು ಬಾರಿ ವಿಶೇಷ. ತುಳುನಾಡು ವಾ ಮೂಲೆಗೂ ಪೋಯರಿಂದಾಂಡಲ ಅವಳ ವಿಶೇಷ ಒಕ್ಕೆತ್ತಿರಿ ವರ್ಗದಕಲೆಗ್ ನಾಡು ನಾಡುದು ಬತ್ತಲ ತಿಕ್ಕುಣಿ ಜುಮಾದಿ. ಆತ್ತೊಂಜಿ ಮೂವದ ದೈವ ಎತ್ತಂಡ ಜುಮಾದಿ ಅಂಚಿತ್ತಿನ ಜುಮಾದಿ ದೈವ ಮಲರಾಯನೊಟ್ಟುಗು ಒಟ್ಟುಗು ಸೇರಿದ ಅಕಲು ಮೆಗ್ಗೆನ ಫಲಯಾನ ಅಂದ್ ಪನ್ಪುಣ ರೀತಿಡು ಹಲವಾರು ಜಾಗಡ್ ಆರಾಧನೆ ಪಡೆಪೇರು. ಅಂಚಿತ್ತಿನ ದೈವ ಮಂಜನಾಡಿದ ಮನ್ನಡು ಪುಣ್ಕೆ ಮಜಲ ಸ್ಥಾನಡು ವಿಷ್ಣುಮೂರ್ತಿ ಜನಾರ್ದನ ದೇವರು ಪ್ರ ಮಲ್ಲ ಎಂದಾಂಡ ಗ್ರಾಮಡು ಅಧಿಕಾರದ ದೈವ ಏರಿಂದ ಕೆಂಡ ಮಲರಾಯ ಪನ್ಪುಣ ಕಟ್ಟಡು ನೆಲೆಯಾಪೆ. ನರಿಂಗಾರುಡು ನಚ್ಚಗುತ್ತುಡು ತಿರ್ತು ಒಂಗೆಲ್ ಪಾಪ ಮುಟ್ಟ ಎನ್ನ ಅಧಿಕಾರ ಎನ್ನ ಸ್ವತಂತ್ರ ಇರುವೇರು ಅರಸುಲೆ ಸಂಕೇಶನ ಎನ ದೈವಾಧೀನ ಕಣಂದೂರು ಕೂಟಾಜದ ಅರಸುಲ್ನ ಪ್ರಾತ ಮಾಗಣೆಡು ನರಿಂಗಾಣ ಪನ್ಪುಣ ಜಾಗಡೆ ನೆಲೆಯಾದ ಅಲ್ಪ ಕಾಯರ ಮಜಲ ಸ್ಥಾನ ಪುಲಿಂಕೆ ಮಜಲ ಸ್ಥಾನ ಅಂದು ನಿರ್ಮಾಣ ಮಲ್ಪುವೆರು. ಅಲ್ತಿರ್ದು ಬತ್ತಿನ ಜಾಗೆ ಮಂಜನಾಡಿ ಮಂಜನಾಡಿ ಪುನಿಕೆ ಮಜಲ ಸ್ಥಾನೋಡು ಏರಿಪಿ ಕೊಡಿ ಒಯ್ಪಿ ಬಂಡಿ ಮೂಜಿಂತೊಚ್ಚೆ ಐಂದಿಂತ ಕೊರತ ಕಟ್ಟ ಪನ್ಪುಣ ಕಟ್ಟು ಮಲ್ಪುವೆ. ಪುದಾರ್ತೆಡು ತುಳುನಾಡುಡೆ ಕಡೇತ ಬಂಡಿ ಉಚ್ಚ ಎತ್ತುಂಡವು ಮಂಜನಾಡಿದ ಅಂದ್ ಪನ್ಪುಣ ಕಟ್ಟು ತುಂಬಿತ್ತನು. ಮಂಜನಾಡಿದ ಬಂಡಿ ಕಡೆ ಕೊಂಡಾಣದ ಕೊಡಿ ಕಡೆ ಪನ್ಪುಣ ಕಟ್ಲೆತ್ತನು. ಅಂಚಿತ್ರ ಮಂಜನಾಡಿ ಕಡತದ ನಂಗೆ ಮಲ್ಲರಾಜ್ಯ ಬೋಡುಂದು ಬಣ್ಣಗ ತೋಜಿನಿ ತಲಪಾಡದಪ್ಪೆ ದುರ್ಗಾ ಪರಮೇಶ್ವರನ ಮಣ್ಣು. ತಲಪಾಡದ ಉಲ್ಲಾಲ್ದಿನ ಸ್ಥಳಕ್ಕೂ ಬತ್ತೆ ತಲಪಾಡದ ಉಲ್ಲಾಲ್ದಿನ ಮಣ್ಣಡಿ ಇಂಕ ಅಂಗೈದಾತ ಜಾಗೆ ಅಂಗೈದಾತ ಜಾಗಡೆ ಮುಂಗೈದಾತ ಮಲ್ಲ ಮುಂಡೆ ಪಾಡೋಡು ಒಂದು ತೀರ್ಮಾನ ಮಲ್ತೆ. ಅಪ್ಪಗಾಯಗ ತೋಜುನ ಜಾಗೆ ಅಲಂಕಾರ ಗುಡ್ಡೆ ಅಲಂಕಾರ ಗುಡ್ಡದ ಸ್ಥಾನ ಪಡೆಪೆ ಅವು ಅವಡು ತಲಪಾಡಿ ನೆಲ್ಲ ಒತ್ತುಗು ವಾಕ್ಯಾರ ಮಂಟಮೆ ಇಂಚಿತನ ಹಲವಾರು ಗುತ್ತು ಮಣತಲೆಯನ್ನು ಮಾತ ಸೇರ್ಪಾದು ಅಲಂಕಾರ ಗುಡ್ಡೆ ಪನ್ಪುಣ ಮನ್ನಡ ಏರ್ಪಿ ಮಾಮಲ್ಲ ಈ ಕೊಡಿ ವಲಸರದ ನೇಮ ಪಡೆಪೆ ಮಕ್ಯಾರ ಮಂಟಮೆಡು ಒಂಜಿದಿಂತ ಪುದ್ದಾರ್ಧ ಮೆಚ್ಚಿದ ಕಟ್ಟು ಪಡೆಪೆ. ಆ ಕಟ್ಟು ಕರಿನ ಪೊರ್ತುಡು ಕಿನ್ಯ ಪನ್ಪುಣವು ನೂರ್ತಲ ಪಟ್ಟ ಅಂದ್ ಪನ್ಪುಣೆ. ಕಿನ್ಯ ಶಬ್ದದ ಅರ್ಥನ ಎಲ್ಯ ಅಂದ್. ಈ ಗ್ರಾಮ ಮಾಗನಡಿ ಅತಿ ಎಲ್ಯ ಗ್ರಾಮ ಅಂದುವೆ ನೆತ ವ್ಯಾಪ್ತಿ ಎಲ್ಯ ಆಂಡ ಕೀರ್ತಿ ಮಲ್ಲ ಅಂದು. ಮೂಲುಪ್ಪುನ ವ್ಯವಸ್ಥೆ ಎಂಚೆತ್ತನಂದು ಕೆಂಡ ಆ ಕಾಲದ ಗುತ್ತು ಮಣತನಳು ಮಾತ ಕಿನ್ಯ ನೂರ್ದಾಲ ಪಟ್ಟೊಡುಪ್ಪುನಗ ಕಿನ್ಯದ ಗುತ್ತುಡು ಇತ್ತಿನಾರು ನಂದು ಅಡ್ಡೆಂತಾಯರು ಪನ್ಪುನಾರು. ಈ ನಂದು ಅಡ್ಡೆಂತಾಯರು ಮಕ್ಯಾರ ಮಂಟಮದ ನೇಮದ ಪೊರ್ತುಡು ಆ ಪೊರ್ತುಡು ಅವಳು ತೂನಗ ಅಲಂಕಾರ ಗುಟ್ಟಿಡ್ದು ಮಕ್ಯಾರ ಮಂಟೆಗೆ ಬತ್ತಿನ ದೈವ ಛೇ ಇಂಚಿತ್ತಿನ ದೈವ ತನ್ನ ಊರುಡ್ಲೈತದು ನಾ ಪನ್ಪುಣ ಮನಸ್ಸು ಅರಡಲೆತ್ತನು ಆ ರೀತಿ ರಾಜ್ಯೋಗಿ ಅನ್ಲ ಬರಡು ಪನ್ಪುಣ ಚಿತ್ತ ದೈವಗಳು ಎತ್ತನು. ಅಂಚಾದ್ ಆ ತಲಪಾಡಿಡ್ದು ಬತ್ತಿನ ಮಣ್ಣು ಕಿನ್ಯ ಕಿನ್ಯದ ಗುತ್ತುಡು ತೂಂಕಣಂದ ಉಜ್ಜಾಲಡು ಆಯ ಮೆರೆಯೇ ಆ ಪೊರ್ತುಡು ಕ್ಯಾಂಪರ್ ಗಡಾಲ ಪನ್ಪುನ ಸಂಸ ವ್ಯಕ್ತಿ ಈ ಉಂದುವೇ ಸಾಂತೆ ಗುತ್ತದ ನಮ ಉಂತುದನ ಮಣ್ಣಡಿತ್ತೇರು. ಮೆಕ್ಲೆ ಮೂಲ ವಿಟ್ಲ ಕುಂಡಡ್ಕದ ಮಣ್ಣು. ಆ ವಿಟ್ಲ ಕುಂಡಡ್ಕದ ಮಣ್ಣು ಅವಲ ಮಲರಾಯನನೆ ಮಣ್ಣು. ಅವೊಂಜಿ ಭಾರಿ ವಿಶೇಷ. ಮೆಕ್ಕಲ್ನ ಮೂಲೊಡ್ದೆ ಮಲರಾಯಲ ಜುಮಾದಿಲ ಮೆಕ್ಕಲ ಒಟ್ಟಿಗೆ ಎತ್ತಿನ ದೈವ. ಆ ಮಣ್ಣಡು ಆತು ಮೇರೆ ನಂಚಿನ ಪೊರ್ತುಡು ಅವಳು ತಂಗಡಿ ಪಲ್ಲಿಯಲ್ಲಿ ಆಯಿನಂಚಿನ ತೀರ್ಮಾನಡು ಎಂಕಲೆ ಸರಿಯಾಯಿನ ಭೂಮಿ ಬೋರ್ಡು ಮಣ್ಣ ಮಂತದ ಅಲ್ತರ್ದು ಬತ್ತಿನಕ್ಲು ಬತ್ತಿನ ಮಣ್ಣು ಬಕ್ ಮಕ್ಯಾರು ಮಕ್ಯಾರು ಮಲರಾಯನ ಉಜ್ಜಾಲಿತ್ತಿನ ಭೂಮಿ ಮಲರಾಯಗದ ಒಂಜಿ ತಿಂತ ನೇಮಾಪಿನ ಜಾಗೆ ತಲಪಾಡಿದ ಗ್ರಾಮಡು ಅವಳು. ಅವು ತಪ್ಪುನಗ ರಡ್ಡನೇ ಜಾಗ ಎತ್ತನ ಸಾಂತ್ಯ ಸಾಂತ್ಯಗುತ್ತುಡು ತ್ಯಾಂಪರ್ಗಡಲೆ ಕಾಲೋಡು ಜುಮಾದಿ ಬಂಟೆ ಈ ಮಣ್ಣಗೆ ಪೊಗ್ಗಿ ಇನಿಕ್ಕಲ ನಮ್ಮ ಚಾವಡಿದ ಬಾಮಡು ಎದುರಪ್ಪ ತೋಜುನಿ ಜುಮಾದಿ ಮಾತ್ರ. ಈ ಮಣ್ಣಡು ಏತು ಸಾವಿರ ಕಾಲದ ಕಾಲ ತೂಯಿನಂಚಿತ್ತನ ಪೊರ್ತುಡ್ಲ ಮೂಲು ನರಮಾಣಿ ಸಾವಿರ ಕರಿದುಪ್ಪು ದೈವ ಒರಿಯೇ ಎತ್ತನಿ. ಮಲರಾಯ ಗ್ರಾಮದ ಅಧಿಕಾರಡು ಚಾವಡಿಡು ಜುಮಾದಿ ಉಂತೊಂಡೆ ಇರುವೆರು ಒಪ್ಪ ತಪ್ಪ ಒಂದು ಅನೇಕ ಕಾಲ ಮೂಲು ಧರ್ಮಣೆ ಮರದಂಚಿನ ಮಾಮಲ್ಲ ಉಚ್ಚಯ ಪಡೆಯನಂಚಿನ ಮಣ್ಣಿತ್ತನ ಈ ಸಾಂತ್ಯಗುತ್ತು. ಹಿರಿಯಾಕುಲು ಮೂಲು ಬೊಲ್ಲಿದ ಮುಗ ಕೊರ್ನಂಚಿನ ರಾಮರೈ ತೋಜುಡಾರ ಕೂತಾರೆ. ರಾಮರೈ ಪನ್ಪುನಾರು ಬಾರಿ ಮಲ್ಲ ಪುಣ್ಯಾತ್ಪರಿ ಈ ಉಲ್ಲಾ ಈ ದೈವಲೆಗ್ ಬೊಲ್ಲಿದ ಮುಗ ಮನ್ಪಾದ ಮೆರೆಪಾಯರು ಬೊಲ್ಲಿಡು ಬೊಲ್ಪು ಬಂಗಾರಡು ಸಿಂಗಾರ ಮನ್ಪಾಯನ ಇತ್ತು ಇಲ್ಲಿತ್ತನ ಆ ಸಾಂತ್ಯಗುತ್ತು. ಆತು ಕಾಲ ಕರಿನಂಚಿನ ಮಲರಾಯ ಜುಮಾದಿ వంటి ಇನಿ ನಮ್ಮ ಕಾಲೋಡ್ಲು ಒಂಜಿ ಧರ್ಮನೇಮನು ಪಡೆಪುನಂಚಿತ್ತನವು ಭಾರಿ ಮಲ್ಲ ನಮ್ಮ ಸೌಭಾಗ್ಯ. ಏತು ಸಾರ ಮಂಡೇಲು ಕರಿದುಪ್ಪ ಏತು ಜನಕಲ್ನ ಪುಣ್ಯದ ಕೆಲಸ ಮೂಲ ನಡತುದುಪ್ಪ ಆಂಡ ಆಯನ ಪೊರ್ಲುನು ಈ ಕಾಲೋಡು ಬೊಲ್ಲಿದ ಮುಗೊಟ್ಟು ಬೊಲ್ಲಿದ ಮುಗ ಅವೇ ವಿಶೇಷತೆ ಪಟ್ಟದ ಮುಗಲ ಈ ಪೊರ್ತುಡು ಬೆಲಗಣ್ಣು. ಆ ಪಟ್ಟದ ಮುಗನು ಬಂಗಾರದ ಲೆಕ್ಕ ಬೆಲೆಗಾಯರ್ನಿಕಲು. ಆ ಪಟ್ಟದ ಮುಗತ ಐಸಿರೋಡು ಬೊಲ್ಲಿದ ಅನಿಟ್ಟು ಮಲರಾಯನ ತೂಪಿನ ಭಾಗ್ಯತ್ತು ನಾವು ನಮ್ಮ ಸಾಂತೆ ಗೊತ್ತದ ಮನ್ನಡಿ ಈ ವರ್ಷ. ಅಂಚಿತ್ತನೊಂಜಿ ಭಾಗ್ಯದ ಮನ್ನಡು ನಮ್ಮ ಮಾತೆಲ್ಲ ಸೇರಿದ ನನ್ನ ಗುತ್ತುದ ಬಗೆಟ್ ಪೊಲಬು ನನಲ ಮಲ್ಪೆರುಂಡು ಅಂಚ ಅದು ದುಂಬರಿತೋನ್ವೆ. ನಿಖರ ಸುದ್ದಿ, ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.